ನಮಸ್ಕಾರ ಮಾತ್ರೆಗಳ ಒಂಜಿ ಪ್ರಕಟಣೆ ಕೊಡ್ತಿತ್ತ ತುಳು ಪದ್ಯ ಪಂಡ ಜೋಕ್ಲು ಬೋರ್ಡ್ ಪಂಡದು. ಓಕೆ, ಒಂದು ಏನ ಸತೀಶ್ ಪಂಡದು ಬ್ಯಾಂಗ್ಳೂರ್ದು. ಏನ ಫೋನ್ ನಂಬರ್ ನೋಡ್ಕೊಂತಾನೆ 9945031391. ಇನ್ನು ಸೇವ್ ಅಂತಲಿ ವಾಟ್ಸಪ್ ಬುಕ್ ಕಾಂಟ್ಯಾಕ್ಟ್ ಮಾಡ್ಬೋಗ. ಓಕೆ, ಒಂದು ಕಾನ್ಸೆಪ್ಟ್ ಎಂಜಿನ ಪಂಡ ತುಳು ಚಾವಡಿ ಬ್ಯಾಂಗ್ಳೂರ್ದ ಮುತ್ತಾಲಿಕೇಡು ಜೋಕ್ಲೆ ಪದಕ್ಕುಲು ಪಂಡಿ ಒಂಜಿ ಬೇಲೆ ಪ್ರಾಜೆಕ್ಟ್ ಮಂತಂದಿರುವ. ನೆತ್ತ ಕಾನ್ಸೆಪ್ಟ್ ಎಂಜಿನ ಪಂಡ ಈತೆ ಮಸ್ತ್ ನಮ್ಮ ಟಿವಿಡ್ ಅಥವಾ ಬೇತೆ ಬೇತೆ ಮೀಡಿಯಾಡ್ ನಮ್ಮ ತುಳುತ ಜೋಕ್ಲೆನ್ ಸಾಹಿತ್ಯ ಮಸ್ತ್ ಕಡಿಮೆ ಉಂಡು ಅಥವಾ ರೀಚ್ ಆತಜಿ. ಓಕೆ, ಇಲ್ಲಡೆ ರೀಚ್ ಆತಜಿ. ಈ ಜೋಕ್ಲೆ ಸಾಹಿತ್ಯಗೂ ಇಂಪಾರ್ಟೆನ್ಸ್ ಕೊರ್ಪುನ. ಓಕೆ, ಇತ್ತೆ ಇಪ್ಪನ ಪೂರಣಿಗೆ ಟಿವಿಡ್ ಪಾಡ್ಯಾರ ಐಟ್ ಜಾನಿ ಜಾನಿಯಸ್ ಪಪ್ಪನ ಕನ್ನಡನೇ ಕನ್ನಡ ಇಂಗ್ಲಿಷ್ ಒಂಜಿ 6 ರೈಮ್ಸ್ ಪೂರ ತಿಕ್ಕೊಂಡು. ಓಕೆ, ವಿಷಯದನ್ನ ಮೂರಡಿ ನಮ್ಮ ಜೋಕ್ಲೆಗೆ ಬೇತೆ ಭಾಷೆದ ಪದ್ಯಲು ತಿಕ್ಕುಪ ತುಳುತ ತಿಕ್ಕುಜಿ ಪನ್ಪುನ ಒಂಜಿ ಉದ್ದೇಶಡ್ ತಿಕ್ಕೋಡು ಪನ್ಪುನ ಒಂಜಿ ಉದ್ದೇಶಡ್ ಒಂಜಿ ಹೊಸ ಪದ್ಯలను ಬರೆಪವನು. ಓಕೆ, ಐದು ಬುಕ್ ಇತ್ತಿನ ಆಲ್ರೆಡಿ ಕನ್ನಡ ಎಂಜಿನ ಇಂಗ್ಲಿಷ್ ಉಂಡು ಐಕ್ ಸಮಾನಾಂತರವೈನ ಅವೇ ಟ್ಯೂನ್ ಬರ್ತದೆ. ಐತಂಜಿ ಭಾಷಾಂತರದ ಲೆಕ್ಕ ತುಳುತ ಸಾಹಿತ್ಯನ ಬರೆಪದು ಐನ ಪನ್ಪವನ. ಓಕೆ, ಐಟ್ ಆಡಿಯೋ ಬುಕ್ ನೆಕ್ಸ್ಟ್ ವಿಡಿಯೋ ಅನಿಮೇಷನ್ ಆಕ್ಟಿಂಗ್ ಅಂಚೆ ಪೂರ ಬೇತೆ ಬೇತೆ ಲೆವೆಲ್ ಈ ಪ್ರಾಜೆಕ್ಟ್ ಪೋಪುಂಡು. ಓಕೆ, ಇತ್ತ ಈ ನಿನ್ನ ಮನ್ಪರ ಇಂಗ್ಲೈಗ್ ವಾಯ್ಸ್ ಕೊರ ಜೋಕ್ಲು ಬೋರ್ಡ್ ಹಾಕೊಂಡು ಒಂದು ಮಸ್ತ್ ಪದ್ಯನು ನಾನೊಂದು 500 ಪದ್ಯಲು ಪೂರ ಬರ್ಪನೆಟ್ ದುಂಬು ದುಂಬು. ಓಕೆ, ಇತ್ತ ಸ್ಟಾರ್ಟ್ ಮಂತಂದಿಲ್ಲ ಅಂಚ ಐಕ್ ಪದ್ಯ ಪಂಡ್ರ ಚೂರು ತುಳು ಗೊತ್ತಿತ್ತನಾಗಲೆ ಚೂರು ಜೋಕ್ಲು ಚಾಲಿತ್ತನಾಗಲೆ ಎಡ್ಡೆ ಪನ್ಪೆರಂದ ಅಗ್ಲೆ ಬೋರ್ಡ್ ಇತ್ತಂಡೆ ಒಂದು ನಾರ್ಮಲ್ ಇತ್ತದ ರೆಕಾರ್ಡಿಂಗ್ ಪೂರ ಉಡುಪಿ ಅಥವಾ ನಮ್ಮ ಕುಡ್ಲಾಡ್ ಆ ಏರಿಯಾಡ್ ಇಪ್ಪುಂಡು ಅಡೆ ಸ್ಟುಡಿಯೋಗೆ ಬರೋಡ್ ಹಾಕೊಂಡು ಆ ಟೈಪ್. ನಮ್ಮ ಮ್ಯೂಸಿಕ್ ಡೈರೆಕ್ಟರ್ ಶ್ರೀನಿವಾಸ್ ಎಲ್ಲರೂ ಬಂಡದು ಆರೈನ್ ಕೋಆರ್ಡಿನೇಟ್ ಮಾಡ್ತಾರೆ ಅಂಚ ನಿಗಲಿ ಜಸ್ಟ್ ಇತ್ತೆ ಏನ್ ನಂಬರ್ 9945031391 ಏನ್ ಇಂಜಿನ ಕಾಂಟ್ಯಾಕ್ಟ್ ನಂಬರ್ ಕೊಡ್ತೇನೆ. ಐಕ್ ನಿಗಲ ಪರಿಚಯ ಎಲ್ಲ ಒಂಜಿ ಬಾಲ್ಯದ ವಿಡಿಯೋ ಮಂತದ ಕಡಪೊಡ್ಲೆ ವಾಯ್ಸ್ ಎಂಚೊಂಡು ಉಂಡದು ಅಂಚ ಬುಕ್ಕ ನಿಗ್ಲನ್ನು ಬೇತೆ ಗ್ರೂಪ್ ಆಡ್ ಮಲ್ಪ ಅಂಚ ಬೇತೆ ಬೇತೆ ಜೋಕ್ಲೆ ಕೊಂಚ ಆಪರ್ಚುನಿಟಿ ತಿಕ್ಕೊಂಡು ಮಲ್ಪ ಅಂಚ ತೂಲೆ ಎಂಗ್ಲು ಬುಕ್ಕ ಫಿಲ್ಟರ್ ಮಲ್ಪ ಮಾತ್ರೆಗೆ ಅವಕಾಶ ತಿಕ್ಕೊಂಡು ಪಂಡ್ರಾಪಜ್ಜಿ ಅಂಚ ದುಂಬುಗ ಬಣ್ಣದ ಮಸ್ತ್ ಮಲ್ಲ ಬೆಲೆ ನಿಗ್ಲ ಪೂರ ಸಪೋರ್ಟ್ ಬೋರ್ಡ್ ಹಾಕೊಂಡು. ಓಕೆ, ಬುಕ್ಕ ಬೇತೆ ಬೇತೆ ಕಾಂಪಿಟೇಷನ್ ಪೂರ ಬರ್ಕೊಂಡು ಅಪ್ಪ ಕೂಡ ಮಾತ ಜೋಕ್ಲೆಲ್ಲ ಇನ್ವಾಲ್ವ್ ಮಾಡ್ಕೊಂಡು. ಓಕೆ, ಒಂಜಿ ಇಲ್ಲಿಯ ಬೇಲೆ ಅಂದದ್ದು ಒಂಜಿ ಸರ್ವಿಸ್ ನಮ್ಮ ಭಾಷೆನ ಬೆಳೆಪವರ ಮೂಲೋಡೆ ಗಟ್ಟಿ ಮನ್ಪುನಂಚಿನಂಜಿ ಬೇಲೆ ಅಂಚ ನಿಗ್ಲೆ ಪೂರ ಸಪೋರ್ಟ್ ಬೋರ್ಡು ಅಂಚ ನಿಗ್ಲೆ ಎಂಜ ಮನ್ಪುಂಡ 9945031391 ಸತೀಶ್ ಅಕ್ಪಲ ಅಂದ ನಂಬರ್ ಸೇವ್ ಮಾಡ್ತಾನೆ. ನಿಗ್ಲ ನಂಬರ್ ನಂಗೆ ಕಡಪೊಡ್ಲಿ ఒక ವಾಟ್ಸಪ್ ರಿಪ್ಲೈ ಮನ್ಪುಲಿ. ಓಕೆ, ನಿಗ್ಲ ಪುದಾರು ನಿಗ್ಲ ಊರು ಪೇರೆಂಟ್ಸ್ ಜೋಕ್ಲ ಪುದಾರು ಅದಕ್ಕೆ ಒಂಜಿ ಸ್ಯಾಂಪಲ್ಸ್ ಕಡಪುಡ್ಯಾರನ ಎಂಕ್ಲೈನ್ ತೂಪ ಮುಕ್ಕ ರಿಪ್ಲೈ ಮನ್ಪೊನಿಗ್ಲ. ಓಕೆ, ಸೊಲ್ಮೇಲು ನಮಸ್ತೆ.